ಮತ್ತೆ coastalwood film ಒಡ್ಡುಲ್ಲ ಆಕ್ಟರ್ಸ್ ನಕಲಿಗೆ ವೆಯ್ಟಿಂಗ್ ಮಲ್ತೊಂದುಲ್ಲ ಏರ್ ಮತ್ತೆ ಬರ್ರೆ ಇருந்து ಗೊತ್ತಿಜಿ ಇಟ್ಟಿಗೆ ಮತ್ತೆ ಏರ್ ಫಸ್ಟ್ ಬರ್ರೆ ಇருந்து ಗೊತ್ತಿಜಿ ಏರ್ ಮತ್ತೆ ಬರ್ರೆ ಇருந்து ಅತ್ತು ಅದಕ್ಕೆ ನಾವು ವೆಯ್ಟ್ ಅಂತಂದಿಲ್ಲ ಸ್ವಲ್ಪ ಸತೀಶ್ ಬಂದರೆ ದುಡ್ಡರು ಒಂದು ಪಿಕ್ ದೆಪ್ಪಡು ವೆಯ್ಟ್ ಮಾಡ್ಕೊಂಡು ಸರ್ ಬರೀ ಒಂದು ಪಿಕ್ ದೆಪ್ಪಡು ಆನೆ ಬರ್ತಿದ್ದೆ ಓಕೆ ಖುಷಿ ಆಂಡು ಪಿಕ್ಕಲಾಗುತ್ತೆ ವೀಡಿಯೋಗಳು ಉಂಟು ಮಲ್ಲೆಜ್ಜಿ ವೈಟಿಂಗ್ ಒಂದು ಸೆಲ್ಫಿ ತಪ್ಪಡು ಒಂದು ಮಾತಿರೋರ coastal media ಮಾತಕ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಎಂಟೆ ವಿಡಿಯೋ ಮಾಡೋದಿಲ್ಲ ಸಬ್ಸ್ಕ್ರೈಬ್ ಆ್ಯಂಡ್ ಪ್ರೆಸ್ ದ ಬೆಲ್ ಬಟನ್ ಖುಷಿ ಉಂಟು ಪೃಥ್ವಿ ಅಂಬರ್ ಸರ್ ಒಂಜಿ ಇಂಚ ಬಂಡರ್ ಅಕ್ಕ ನಮ್ಮ ಚಾನಲ್ ಬಗ್ಗೆ ಹಿಂಗೆ ಎಷ್ಟು ಖುಷಿ ಇಂಚ ಬಂಡಿಗೆ ಒನ್ಪೇರ್ ನಾವು ಪೂಜಿ ಓಡ್ಸೆ ಬರ್ಪೂಜಿ ತೋಕ ನಮ್ಮ ಪೋಯ್ ಆಪುಜ ಅದು ನಿಪ್ಪು ಆಪುಟ ಇಜ್ಜಿ ಇಜ್ಜ ಗೋಪಿನತ್ತ ಅಂಚನ ದುಃಖ ಒಳ್ಳೆಯರು ಚಿರಾಶ್ರೀ ಅಂಚನ್ ಬಂದು ಹೀರೋಯಿನ್ ಕ್ಯಾಮರಾ ತೆಪ್ಪಿ ಇದು ಪಿಕ್ ತೆಪ್ಪೇರು ಓಕೆ ಪಿಕ್ ತೆಪ್ಪೇರು ಚೆನ್ನ ಬೋರ್ಡು ಚೆನ್ನತ್ತೆ ಸ್ವಲ್ಪ ಒಳ್ಳೆಯರು ಇಲ್ಲ ಕೆಂಪು ಫ್ರಾಕ್ದ ಅದನ್ನ ಪುದರ್ ಗೊತ್ತಿಜ್ಜಿ ಓಕೆ ರಾಜನುಂಡೆ ಮುಲ್ಪನ್ನೆ ಸಮಾತ ಮೀನು ಉಂಡರು ಆಡ ಪಾತೇಡು ಒಂಚೂರು ಪಾತೇಡು ಒಂದು ಪಾತಿರಲ್ಲ ಹಲೋ ನಮಸ್ಕಾರ ಮಾತಾಡಲಿಲ್ಲ ಇನ್ಶಾಲ್ಲ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪ್ಲೀಸ್ ಅದನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಲೈಕ್ ಮಾಡ್ಬೇಕು ಥ್ಯಾಂಕ್ ಯು ಅಪ್ಪ ನನ್ನೆಲ್ಲ ಉಂಡು ಏರ್ ಮಾತ್ರ ಬರ್ತಾ ಇರೋದು ಗೊತ್ತಿತ್ತು ದೊಕ್ಕ ಮುಲ್ಪನೆ ರಂಜನ್ ಒಳ್ಳೆಯರು ಜಾಸ್ತಿ ಅಂಚನ್ ಅದರೊಟ್ಟಿಗೆ ಬ್ಲಾಗ್ ಮಾಡ್ಕೊಂಡು ಏರ್ನ ಅಪ್ಕಮಿಂಗ್ ಎಲ್ಲ ತುಳು ಟು ಡೀಲ್ ಬಂದೊಂಚಿ ಬರ್ರೆ ಉಂಟು ಮೂವಿ ಬೊಕ್ಕ ಕನ್ನಡದ ಕೂಪ ಮಂಡುಕ ಅವ್ರು ರಿಲೀಸ್ ಅವರ ನಾವು ವೇಟಿಂಗ್ ಮಾಡ್ಕೊಂಡ ಥ್ಯಾಂಕ್ ಯು ಓಕೆ ನಡ ಏರು ಬರ್ಬೋದು ಆಡ್ಲ ಪಾತೆ ಹೊಟ್ಟಲ್ಲ ಒಂಚೂರು ಪಾತೆ ಹೊಡತ್ತ coastalwood ಜಿಗ್ಗ ಮಾಡ್ಬಿಟ್ಟು coastalwood ಜಿಗ್ಗ ಆತು ಸ್ವಲ್ಪ coastal media ಜಿಗ್ಗ ಆಗ್ಬಿಟ್ಟು ಆತು ಅವು ಆಡತ್ತ ಅಪತ್ತರ ಟೀಮ್ ತಗೊಳ್ಳು ಅವು ಮುರಾಣಿ ಬಿಟ್ಟಿದ್ದಾರೆ ಅವ್ರನ್ನ ಪುದರ್ ಗೊತ್ತು ಬಡ್ಜಿ ಪಂಡ್ಬುಜ್ಜಿ ಓಕೆ ಸ್ವಲ್ಪ ಯಾಕಡೆ ಬಂಡೆ ಗೊತ್ತಿದ್ದ ಕಮೆಂಟ್ ಮಾಡ್ಪ್ಲೆ ಆಕ್ಟರ್ಸ್ ನಂಗೆ ಒಳ್ಳೆಯರು ನಮ್ಮ ಏರೆಗೋ ವೇಟಿಂಗ್ ಮಾಡ್ತೀವಿ ಏರೆಗೋ ಬಂಡ ಸಸ್ಪೆನ್ಸ್ ಉಂಟು ಅವ್ನು ಫಸ್ಟಿಗೆ ಬರ್ತಿಚ್ಚಿ ಸಸ್ಪೆನ್ಸ್ ದಾದ ಬಂಡ ಬ್ಲಾಗ್ ಡೇ ಕಂಟಿನ್ಯೂ ಮಲ್ಪೆ ಮೇ ಬಂಡ ಖಾಲಿ ಬಿಕ್ಕತ್ತೆ ನಮ್ಮ ಅಜ್ಜಿ ಇಚ್ಛೆ ಆತ ಮೇಕಲ ಮತ್ತೆ ಉಳ್ಳ ಇದು ಬಲ ಬಲ ಹೋಯ್ ಮೇ ಮುಂಜಿ ಚಲ್ ಬಾಬಾ ಮುಂದೆ ಹೋಗಪ್ಪ ಸರಿ ಮುಂದೆ ಜಸ್ಟ್ ಬಿಕ್ಲ ದಿಕ್ಕಿಚ್ಚಿ ಮಲ್ಲೆಜ್ಜಿ ಜಸ್ಟ್ ಏರಾಳದು ದಿಕ್ಕರ್ದೊಕ್ಕ ಮಿಸ್ ಅಂಡ್ ಮಲ್ಲೆಜ್ಜಿ ಆತ ಮಂಗ ಮತ್ತು ಒಂದಿನ ದಿಕ್ಕಿಚ್ಚಿ
ಓಕೆ ಅಷ್ಟು ಏರುಳ್ಳಿ ಇರ್ದಕ್ಕ ಸೆಲೆಬ್ರಿಟಿ ಆತ ಸೆಲೆಬ್ರಿಟಿ ಹಣ ಬಂಗ ಯಾಣ ಸೆಲೆಬ್ರಿಟಿ ಆಬುಜಾವ ಇದು ನೆಂಕ್ಲೆಂಚನ ಬಂಗ ಒಳ್ಳೆರು ಅವಾರ್ಡ್ ದಿಕ್ಕಿನಾರು ಇಸ್ಮೈಲ್ ಮುಡಿಸಿದ್ದೆ ಸರ್ ಒಂಜಿ ಮಾತ್ರ ಏರ್ನ ಅಪ್ಕಮಿಂಗ್ ಮೂವಿ ಹೋಗಿ ಜಸ್ಟ್ ಏರ್ನ ಮೂವಿದ ಬಗ್ಗೆ ರಿಲೀಸಿಗೆ ಮುಂಬೈ ಟು ಪಡ್ಕಲ್ ಕನ್ನಡ ನೆಕ್ಸ್ಟ್ ಪ್ರಾಜೆಕ್ಟ್ ತುಳು ಆತ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಬಣ್ಣವಲ್ಲ ಕೋರಿ ಮಂಜೆಂದು ಪೂಜಾರಿ ಸದ್ಯ ಉದೀತ ఒక ತೂಗೋಡು ಓಕೆ ಥ್ಯಾಂಕ್ ಯು ಸರ್ ನಾವು ಸಪೋರ್ಟ್ ಮಾಡ್ತೀವಿ ಥ್ಯಾಂಕ್ ಯು ಓಕೆ ಸಪೋರ್ಟ್ ಮಾಡ್ಕೊಡು ಅವು ಅಂಡ್ಲ ಒಂಜಿ ಮೂವಿ ಅಂಡ ಸಪೋರ್ಟ್ ಮಾಡ್ತಿಂಡ ಅಕ್ಲೆಗ್ಲ ಒಂಜಿ ಪ್ರಾಫಿಟ್ ಉಂಟು ಓಕೆ ನೆಕ್ಸ್ಟ್ ಇಯರ್ ಬರ್ಬೇಕು ಯಾಂಡ ವೇಟಿಂಗ್ ಮಸ್ತ್ ಏನೋ ಒಳ್ಳೆರು ಏನಿಂತ ವ್ಲಾಗ್ ಮಸ್ತ್ ಕಾಮಿಡಿ ಎಲ್ಲ ಉಂಡು ಬೇತೆ ಮಸ್ತ್ ಉಂಡು ಎಂಟರ್ಟೈನ್ಮೆಂಟ್ಲ ಯಾನ್ ತಿಕ್ಕೆ ಮಲ್ತಿಜಿ ಚಾವು ಬಂದು ಏತು ಸೆಲ್ಫಿ ಅಂಡ್ ಸೆಲ್ಫಿ ಏತ ಗ್ರೌಂಡ್ ಬೋರಿಯಾ ಗ್ರೌಂಡ್ ಎತ್ತಿಯ ಅಂದ್ಯ ಗ್ರೌಂಡ್ ಸೆಲ್ಫಿ ದತ್ತ ತೋಕ ಒಂದೊಂದೇ ರಿಲೀಸ್ ಸ್ವಲ್ಪ ಮಾತ ಒಟ್ಟಿಗೆ ಬಾಟ್ರೆ ಆಪುಚ್ಚಿದು ಹೋಗ್ತು ಬೊಕ್ಕ ಗೊತ್ತು ಜಿಂಕ್ ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮಲ್ಪೊಡು ಆ ಗಾಡಿ ಆ ಸೈಡ್ ಉಂಡ ಓಕೆ ಬೊಕ್ಕ ದಾದ ಪನ್ಪಿನಿ ಲೈಕ್ ಮಾಡ್ಬಿಡ ಶೇರ್ ಮಾಡ್ಬಿಡ ಸಬ್ಸ್ಕ್ರೈಬ್ ಮಾಡ್ಬಿಡ ದಾಬಂಡ ಅವರ ಹ್ಯಾಕ್ ಆದಿತ್ತು ಅಣ್ಣ ಚಾನಲ್ ಇತ್ತು ಒಂಚೂರು ರಿಕವರ್ ಮಲ್ತೆ ಅಂಡ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಲೆಸ್ ಆಯ್ರು ಐಕ್ ಸಪೋರ್ಟ್ ಮಲ್ಪೊಡು ಬ್ಯಾಕ್ ಮತ್ತವೆ ಈ ಸೈಡ್ ಅಪ್ಪ ಆ ಸೈಡ್ ಒಂದು ಜನ ತಗೊಂಡುಳ್ಳೇರು ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್ ಬಕ್ಕದಾದನ ಮನ್ರೆ ಉಂಟ ಮನ್ರದಾಳ ಇಜ್ಜಿ ನಾನು ಸೀದಾ ಇಲ್ಲಾಡೆ ಬೋಪಿನ್ ಗಂಟೆ 7 ಗಂಟೆ ಮುಟ್ಟ ಮಲ್ಪನೆ ಏರೇ ಗೊತ್ತು ಅಬ್ಬ ಹೋಪಿನಿ ಸೀದಾ ಇಲ್ಲಾಡೆತ್ನಾಗ 2 hour ಜರ್ನಿ ಆತ ಅಂಚಂಡ ತುಂಬ ಗಂಟೆ ಅದು 9 ಗಂಟೆ ಅವ ಇಲ್ಲಾಡೆತ್ನಾಗ ಅರ್ಧತ್ತಿ 3/4 ಗಂಟೆ ಉಂಟು ಅಬ್ಬಕ್ಕ ಯಾನ್ ತೂತೆ ಕಡೆ ಸ್ಟೇಟ್ ಬ್ಯಾಂಕ್ 3/4 ಗಂಟೆ ಉಂಟು ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್